ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರು ಇನಿ ಯಾನೊಂಜಿ ಬಾರದ ಕಾಯ್ದ ಸ್ಪೆಷಲ್ ಪನ್ಪೆಯಾನ್ ತೂಲೆ ಈ ವಿಡಿಯೋ ಎಂಚ ಬಂದು ಮಸ್ತ್ ಸೂಪರ್ ಆಪುಂಡು. ಮೀನ್ ಫ್ರೈಗೆ ನೆಕ್ ದಾಲ ಡಿಫ್ರೆನ್ಸ್ ಇಜ್ಜಿ ಮೀನ್ ತಿನ್ನಂದಿನ ಗಲೆಗ್ ಇಂಚ ಮಲ್ತು ತಿನ್ನಿ ಮಸ್ತ್ ಸೂಪರ್ ಆಪುಂಡು. ವರ ಟ್ರೈ ಮಲ್ತಾಡ ನಿಗೋಲಿ ಏಪಲ ಒಂದು ಕಂತದ ಇಂಚೆನೆ ಟ್ರೈ ಮಲ್ಪುವರು. ಎಂಕಲ ಗೊತ್ತುಜಿ ಯಾನೊಂದು ಫಸ್ಟ್ ಟೈಮ್ ಮಲ್ಪುನು ತೂಲೆ ಲಾಯ್ಕ್ ಆಪುಂಡು ದೆನ್ವೆ ಯಾನ್ ನಿಗಲಿಗೆ ಈ ವಿಡಿಯೋ ಇಷ್ಟ ಆವು ತೂಕ ಇತ್ತ ಒಂದೇನು ಎಂಚ ಮಲ್ಪುನ್ ಬಂದು ಸೂಪರ್ ಆಪ್ ನಮ್ಮ ಬೂತಾಯಿ ಕಲ್ಲೂರು ಬೊಕ್ಕ ಬೊಲ್ನೀರು ಅಂಚ ಈ ಟೇಸ್ಟ್ ಬರ್ಪುಂಡು. ಇತ್ತೆ ಒಂದೇನು ಫಸ್ಟ್ಗೆ ಎತ್ತ ಚೂಲಿಗೆ ಎತ್ತ ನೋಡು ಯಾನು ಮೂಲು ಮೂಜಿಗೆ ತೊಂದೆ ಇಂಚ ಬಾರದ ಕಾಯಿ ಮೂಜಿ ಇಂದು ಇಲ್ಲದಾನೆ ಮಾಮಿ ಕೊಡ್ತೀನಿ ಎಂಕ್ ನಿಗುಲ್ ಪೇಟೆಡ್ ಕಂತಾಡಲ್ಲ ಅವು ಬುಲೇತ್ ಕಾಯಿಗೆ ತೊಂಡಾಡಲ್ಲ ಆಯ್ತು ಮಸ್ತ್ ಲತ್ತು ಬೊಡ್ಚಿ ಮೂಜಿ ಒಂಜಿ ಅರ್ಧ ಕೆಜಿ ದಾತಾವು ಬೊಕ್ಕ ಐಕೊಂತೆ ಮಸಾಲೆ ಪೂರ ಒಂಜಿ ಅರ್ಧ ಚಮಚದಾತ್ ಇಂಗ್ ಬೋಡು ಉನ್ನೊಂತೆ ಗ್ಯಾಸ್ಟ್ರಿಕ್ ಉಂಡು ನೆಕ್ ಅಂಚ ಉನ್ನೊಂತೆ ಗ್ಯಾಸ್ಟ್ರಿಕ್ ಅಂಚ ಬೊಕ್ಕ ಉಪ್ಪು ಒಂಜಿ ಚಮಚದಾತ್ ಉಪ್ಪು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೋಡು ಒಂದು ಚಮಚದಾತ್ ಕಾರ್ನ್ಫ್ಲೋರ್ 2 ಚಮಚ ಅರಿತ ಹಿಟ್ಟು 2 ಚಮಚ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತ್ ಮಂಜೊಲ್ದ ಪೌಡರ್ 2 ಚಮಚದಾತ್ ಮುಂಚಿದ ಪೌಡರ್ ಬೊಕ್ಕ ಒಂಜಿ ಅರ್ಧ ಲಿಂಬೆ ಪುಳಿತ ರಸ ಬೊಕ್ಕ ಒಂತೆ ರವ ಬಾಂಬೆ ರವ ಓಲ್ ಆಪುಂಡು ರವ ಲಾಪುಂಡು ಇಜಂಡ ಅರಿತ ಇಟ್ಟಿಡು ಮೊರೆತ್ತು ಬುಂಡಲ ಆಪುಂಡು ಒಂದು ಯಾನು ರವಗೆ ತೊಂದೆ ಬಾಂಬೆ ರವಗೆ ತೊಂಡಾಡಲ್ಲ ಆಯ್ತು. ಇತ್ತೆ ನೆತ್ತ ಚೂಲಿ ದೆಪ್ಪರೆ ಒಂದು ಚಿಂಚಗೆ ತೊಂದೆ ಚೂಲಿ ದೆಪ್ಪುನ ಬೊಕ್ಕ ಒಂತೆ ನೀರು ಬೋಡು ನೀರಿಗೆ ನೀನು ಚೂಲಿ ದೆತ್ತು ಪಾಡೋನ್ಗ ಕೊಡಿನ ಕಟ್ ಮಲ್ಪಲೆ ಪರ್ನದ ಇಂಚೆ ಚೂಲ್ ಜಾರಲ್ಲಿ ನೆತ್ತ ಲಾಯ್ಕ್ ಮಾಡ್ತದ್ದು ಸಿಪ್ಪೇನು ಗೆತ್ತೊನ್ನಿ ಅದೋಟೆ ಮೇಲ್ ಗೆತ್ತಾಡ ತರ್ತದೆ ಪೊರ್ಚಿ ಸೆಲೆಂಟಿ ಕಾಯಿ ಪನ್ಪೇರ್ ನೆಕ್ ಕೈ ಪುದ ಕಾಯಿಂದೇ ಪುದರುಂಡು ನೆಕ್ ಇಂಚೆನೆ ಕ್ಲೀನ್ ಆದ ಗೆತ್ತೊನ್ನೆ ಉನ್ನೇನೆ ಅನಿತೆ ನೀರಿಡು ಪಾಡೋನ್ವೆ ಇಂಚೆನೆ ಲಾಯ್ಕ್ ಮಲ್ತದು ಪೂರ ಎತ್ತಲ್ಲ ಗೆತ್ತೊನ್ನೆ ಮಸ್ತ್ ಎಡ್ಡೆಗೆ ಒಂದು ಬೊಕ್ಕ ಹಿಂಗೊಂತೆ ಪಾಡೊನ್ನೆ ಇಜಂಡ ಅಲ್ಪ ಅಲ್ಪ ಕಂತರ ಸುರುವಾವು ಬೊಕ್ಕ ಗ್ಯಾಸ್ಟ್ರಿಕ್ ಲಾವು ಐಕ್ ಪನ್ಪಿನಿ ಹಿಂಗೊಂತೆ ಪಾಡೊಂಡ ಲಾಯ್ಕ್ ನೆಕ್ ಟೇಸ್ಟ್ ಹಾಕೊಂಡು ಉನಾರೆ ಮಸ್ತ್ ಸೂಪರ್ ಹಾಕೊಂಡು ಮಾತ್ರ ಒಂಜಿ ತೆಳಿ ಸಾರ್ಲ ಒಂದು ಫ್ರೈಲ ಇತ್ತಂಡ 2 ಬಟಲ್ ಬ್ಯಾಟಿಂಗ್ ಮಲ್ಪೊಲಿ ಇತ್ತೆ ನೆತ್ತ ಚೂಲಿಗೆ ತೊಂದಾಂಡು ಉನೇನು ನಾನು ಕಟ್ ಮಲ್ಪೆ ಒಂಜಿ 4 ತುಂಡು ಮಲ್ತಾಡ ಇಂಚ ಉದ್ದೋಗೆ ಚಿಂಡ 2 ಸಪುರ ಮಲ್ತಾಡಲ್ಲ ಹಾಕೊಂಡು ಮಿತ್ತದ ಒಂತೆ ಪಾರ್ಟ್ ಮಲ್ಲೊಪ್ಪುಂಡು ಬಂಡ ತೋರಪ್ಪುಂಡು ಐಕ್ ಒಂತೆ ಇಂಚ ನಡುಟೆ ಕಟ್ ಮಲ್ತೊಂಡಾಡಲ್ಲ ಹಾಕು
ಕರುಬೂತಾಯಿ ಫ್ರೈ ತಲ್ಕ ಹಾಪುಂಡು ತೂಲೆ ಟ್ರೈ ಮಲ್ಪುಲೆ ಮಸ್ತ್ ಸೂಪರ್ ಆಪುಂಡು ಕೋಡೆಯನ್ನು ರಡ್ಡು ಕಾಯ್ದ ಮಲ್ತೆ ಆಪುಡ ತೂಕ ಬಂದು ಕರೆಕ್ಟ್ ಬತ್ತಂಡು ಬೊಕ್ಕ ಸುಮಾರು ಒಂದು ಐನಾಜಿ ಕಾಯಿ ಕೊಡ್ತೀರಿ ಮಾಮಿ ಒಂಜಿ ತೋಜಗ ಈ ರೆಸಿಪಿ ಪಂದ ಆಣಿಗ್ ಐಕ್ ತೂಲೆ ನಿಗುಲ ಟ್ರೈ ಮಲ್ಪುಲೆ ಮಸ್ತ್ ಜನಕ್ಕೆ ಏನು ಅಂತೀರಿ ದಾನಿ ಅಕ್ಕ ಈ ನಾನ್ ವೆಜ್ ತಿನ್ಪಿನ ವೆಜ್ಜಿದ ರೆಸಿಪಿ ತೋಜಾಲೆ ಪಂದು ವೆಜ್ಜಿದೆಲ್ಲ ಸುಮಾರು ಪಾಡ್ದೆ ಯಾನು ಅಂಚದಾಲ ಅಜ್ಜಿ ಕಟ್ಟಿಂಗ್ ಆಡು ಇತ್ತೇನೊಂದು ಬೌಲ್ಗು ಮುಂಚಿದ ಪೊಡಿ ಉಪ್ಪು ಮಂಜಲ್ದ ಪೊಡಿ ಟರ್ಮರಿಕ್ ಪೌಡರ್ ಚಿಲ್ಲಿ ಪೌಡರ್ ಸಾಲ್ಟ್ ಪಾಡ್ಯಾನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ್ಕ ರೈಸ್ ಫ್ಲೋರ್ ಪಾಡ್ವ್ಯಾನು ಕಾರ್ನ್ ಫ್ಲೋರ್ ಹಿಂಗ್ ಲೆಮನ್ ಜ್ಯೂಸ್ నేను ಪೂರ ಕೊರ್ಲುಡೆವರ ಮಿಕ್ಸ್ ಮಲ್ಪೊಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಟ್ಟಿಗೂ ಸರಿ ಮಿಕ್ಸ್ ಮಲ್ಪಲಿ ಈ ಪೊಡಿಕ್ಲೇನು ಪೂರ ಪೊಡಿ ಕಡೆ ಮಿಕ್ಸ್ ಆವಡು ಇತ್ತೆ ಒಂತೆ ನೀರು ಪಾಡ್ಗನಿಕ್ ಸರಿ ಮಿಕ್ಸ್ ಮಲ್ಪಲೆ ಪಂಡ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಂಜಲು ಉಪ್ಪು ಪೂರ ಕಲರ್ ಓಡಾಯ್ತಲ್ಲ ಈ ಕಡೆ ಮಿಕ್ಸ್ ಮಲ್ತಿನಾದ್ದು ರುಚಿ ಪೂರ ಕರೆಕ್ಟ್ ಆದ ಮಸಾಲೆ ಮಿಕ್ಸ್ ಆಪುಣ ಇಕ್ ಇತ್ತೆ ಕಾಯಿ ನೆಕ್ ಪಾಡ್ಗ ಬಾಜನ ಕಿಂಜ ಹಾಕೊಂಡು ಪಂಡ ನಾನು ಕರೆಕ್ಟ್ ಕಟ್ ಮಲ್ಪಂದೆ ತೋಜವೆ ಪಂಡ ಅವು ಬಾಜು ನಡೀತಿನ ನೆಕ್ಕೆ ಇಂಚ ಬತ್ತಂಡು ಪಂದ ನಿಗಲೆಗೆ ಅರ್ಥ ಆಪುಣು ಬೇತೆ ಭಾಷೆದಾಗ ತೂಪೆರಡಲ್ಲ ಆಗಲೇ ಕನ್ಫ್ಯೂಸ್ ಆಪುಣು ಒಂದೇನಾಡು ಇಂಚ ಪಾಡಿಯರ್ದಾಯಕ್ ಬಂದು ಐಕೆ ನಾನು ಒಂದು ಬಾಜನ ಕಿಂಜ ಆಯ್ನೆಕ್ ಬಂದು ಪಾಡಿಯರಂದು ಆಗಲೇ ಗೊತ್ತಾಪುಜಿ ಇಂಚೆನೆ ಮಸಾಲ ಮಿಕ್ಸ್ ಮಲ್ಪಲೆ ಮಾತ್ರ ಮಸ್ತ್ ತೆಲು ಮಲ್ಪೊಡ್ಚಿ ಜಾಸ್ತಿ ಮಸಾಲ ಬೋಡಂಡ ಜಾಸ್ತಿಲ ಪಾಡೋನವ್ರು ಮಸ್ತ್ ಖಾರ ಮಲ್ಪೊಡ್ಚಿ ಜೋಕುಲಿಗೆ ಇಷ್ಟ ಅಂಡಲ್ಲ ತಿನ್ನಾರೆ ಕಷ್ಟ ಆಪುಂಡು ಐಕ್ ಪನ್ಪಿನಿ ನಾನು ಅದು ಒಟ್ಟೆ ಮಸಾಲ ಪಾಡ್ಲಿ ಬೊಕ್ಕ ಮುಂಚಿದ ಪೊಡಿ ಇಲ್ಲಾಡ್ ಮಲ್ತಿನ ಅಂಡ ಅದು ಖಾರ ಉಪ್ಪುಜಿ ಇಲ್ಲಾಡ್ ಮಲ್ಪುನ ಮುಂಚಿದ ಪೊಡಿ ಬೊಕ್ಕ ಜೀರಿಗೆ ಪೊಡಿ ಕೊತ್ತಂಬರಿ ಪೊಡಿ ಅಂತ ತೋಜವೆ ನಿಗಲೆಗ್ ಒಂದೇನು ಮೊರೆತದ ದೀಕ ನಮ್ಮ ಮಸಾಲೆ ಪಾಡ್ದು ದೀಕ ಒಂದೇನು ಮಸಾಲೆ ಪಾಡ್ದು ದೀದು ಒಂಜಿ ಅರ್ಧ ಒಂಜಿ ಗಂಟೆ ದಿಂಡ ಅವು ಬಾರದ ಕಾಯಿ ಲಾಯ್ಕ್ ಮಸಾಲೆ ಒಯ್ಪುಂಡು ಪುಲಿ ಖಾರ ಪೂರ ಒಯ್ತು ನೋಡು ಇತ್ತೆ ಉಪ್ಪಡು ನಮ್ಮ ಒಣಸು ಗಾನಾಗ ಫ್ರೈ ಮಲ್ತಂಡ ಹಾಡು ಇತ್ತೆ ಒಂದು ಸುಮಾರು ಪೊರ್ತಾತಂಡು ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಆತಂಡು ಮಸಾಲೆ ಲಾಯ್ಕಾದು ಒಯ್ತೊಂದುಂಡು ಹೊರ ಮಿಕ್ಸ್ ಮಲ್ಪುಗ ನಮ್ಮ ಒಂದೇನಿತ್ತೆ ಈ ರವೊಟ್ಟು ಇಂಚ ಪೆರಿಪೊಡು ಇಂಚೆನೆ ಪೆರೆತು ಪೂರ ರೆಡಿ ಮಲ್ತಿಲೆ ಅಂಚಿಡ್ದು ಎಣ್ಣೆ ಕಾಯರೆ ದಿಂಡ ಆಂಡು ತವೊಟ್ಟು
ಒಣಸ್ ಮಲ್ಪರೆ ಇಜನ ನಂಗೆ ಇಂಚೆನೆ ಚಾತ ಬಾಯಿಗ್ಲ ತಿನಾರೆ ಬಯ್ಯದ ಚಾಕ್ ಮಸ್ತ್ ಲಾಯ್ಕಾಪು. ಚೆನೆ ಪೂರ ರೆಡಿ ಮಲ್ತೀವೋ ನೋಡು ಹೊರ ನಂಗೆ ಎಣ್ಣೆಡು ಪಾಡ್ರೆ. ಇತ್ತೆ ಮುಲ್ಪ ಎಣ್ಣೆಲ ಕಾಯ್ಡು ಒಂದುಲ ರೆಡಿ ಮಲ್ತಿದ್ದೀನ ಎಣ್ಣೆಡು ಪಾಡ್ಗ ಎಣ್ಣೆ ಸರಿಟೆ ಕಾಯಾಡ್ ಮಾತ್ರ. ನೆನಿತ್ತೆ ಹಡೆಗೆ ಒಂಚೂರು ತಿರ್ಗಾದ ಪಾಡ್ಗ. ಊರೆನ್ನ ಒಂದಂತೆ ತಿರ್ಗದ ಪಾಡ್ಲೆ ಇಂಚ ರೆಡ್ ಸೈಡ್ಲ ಸರಿಟೆ ಕಾಯಾಡ್ ಮಾತ್ರ. ಇತ್ತೆ ಒಂತೆ ಪೂರ ತಿರ್ಗದ ಪಾಡ್ದಾಡ್ಬೇಕ ಗ್ಯಾಸ್ ಒಂದು 5 ನಿಮಿಷ ಮೆಲ್ಲದಿಕ್ಕ ಫಾಸ್ಟ್ ದಿಂಡ ಉಲಾಯ್ಡ್ ಕಾಯಿ ಬೇಯ್ಪುಜಿ ಐಕ್ ಒಂದು 5 ನಿಮಿಷದಾತು ಉಲಾಯ್ಡ್ಲ ಬೇಯೋಡ್ ಪಂದು ಯಾನು ಮೆಲ್ಲದಿಪ್ಪೆ ಗ್ಯಾಸನ್ನು. ಇತ್ತೆ 5 ನಿಮಿಷ ಆಯ್ಬೇಕ ಫುಲ್ಲು ದಿಕ್ಕ ಗ್ಯಾಸ್. ಇತ್ತೆ ಗೆಪ್ಪರ ಅನಾಗ ಫುಲ್ಲು ದಿಗೋಡು ಒಟ್ರಾಶ್ ಒಂಜಿ 10 ನಿಮಿಷ ಎಣ್ಣೆಡು ಬೇಯ್ತಂಡೆ ಅವು ಪಂಡ ಅವು ಉಲಾಯ್ಡ್ಲ ಬೇಯೋಡು ಕಾಯಿ ಒಂಚ ಸಪುರ ಮೂರುಡ ಬೇಗ ಬೇಯ್ಪುಡು ಅದು ಪೊರ್ತು ಬೋಡೊಂದಿಜ್ಜಿ ഞാനൊഞ്ചൂರು ತೊರ್ತವರ ಮೂರಿಗೆ. ವೆಜ್ ತಗಲೆಗ್ ಇಷ್ಟ ಒಂದು ರೆಸಿಪಿ ತೂದು ಖುಷಿ ಆವ್. ಇದು ಒಂದು ಕಾಯಿನೆಯ ದೆಪ್ಪುಗ ಕುಡರ ಎಣ್ಣೆಡ್ ಪಾಡ್ಗ ಫ್ರೈ ಮಲ್ಪರೆ. ತುಲೆ ಬಾರದ ಕಾಯ್ದ ಸ್ಪೆಷಲ್ ರೆಡಿ ಆತುಂಡು. ನಿಗಲಿಗ್ ಈ ವಿಡಿಯೋ ಇಷ್ಟ ಆಂಡ ಎಂಕೊಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್. ಸೂಪರ್ ಆಪುಂಡು ಟೇಸ್ಟ್ ಮಾತ್ರ ಹೊರ ಟ್ರೈ ಮಲ್ಪೊಡೆ ನಿಗುಲು. ಓಕೆ ಟ್ರೈ ಮಲ್ತದೆ ಎಂಕ ಕಮೆಂಟ್ ಪಾಡ್ಲೆ.